ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲಿ ತುಳುನಾಡದ ಫೇಮಸ್ ಒಂಜಿ ರೆಸಿಪಿ ತೌತೆ ಕೊದ್ದಿಲ್ ಮಲ್ತು ತೋಜಾಂದುಲ್ಲೆ ತೌತೆ ಕೊದ್ದಿಲ್ ಮಲ್ಪರೆ ಈತ್ ಮಲ್ಲೇನ ಒಂಜಿ ತೌತೆಗೆ ತಂದೆ ನೀನು ಲಾಯ್ಕ್ ಮಲ್ತು ದಿಕ್ಕದು ಕಟ್ ಮಲ್ತಿಗೆ ತಂದ್ವೇನ ಇತ್ತೆ ಒಂಜಿ ಕುಕ್ಕರ್ ದಿಗೆ ತಂದೆ ಆ ಕುಕ್ಕರ್ಗೆ ಒಂಜಿ ಕಪ್ಪು ದಾತ ದಾಲ್ನ ವಾಶ್ ಮಲ್ತು ಪಾಡೊಂದುಲ್ಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ನೆಕ್ ರೆಡ್ ಕಪ್ ದಾತ ನೀರು ಒಂಜಿ ಅರ್ಧ ಚಮಚದಾತ ಮಂಜಲ್ ಪಾಡ್ದು ಬಾಯಿ ಮುಚ್ಚಿದು ಮೂಜಿ ಸಿಟಿಗೆ ಇಪ್ಪುವೆ ಇತ್ತೆ ತೌತೆ ಮುರ್ದಿತ್ತಿನೆನ್ನ ಬೇಯರೆಗ್ ದೀತೇನೆ ನೆಕ್ ಒಂಜಿ ರೆಡ್ ಲೋಟೆ ದಾತ ನೀರು ಪಾಡುವೆನ ಕಿಂಜ ಲೋಟೆ ರೆಡ್ ಲೋಟೆ ದಾತ ಇತ್ತೆ ನೆಕ್ ಒಂಜಿ ತುಂಡು ಪುಳಿ ಒಂತೆ ಬೆಲ್ಲ ರುಚಿಗೆ ಬೋಡಾಯಿನತ್ ಉಪ್ಪು ಬಕೊಂತೆ ಬೇರ್ ಸೊಪ್ಪು ಒಂದು ತೌತೆ ಬೇಯನಾಗ ಒಂದಿನ ಈ ತೆನ್ಪಾಡೋಡು ಮಸ್ತ್ ರುಚಿ ಹಾಕೊಂಡು ತೌತೆ ಕೊದ್ದಿಲು ಇತ್ತನಕ್ಕೆ ಮಸಾಲೆ ರೆಡಿ ಮಲ್ಪರೆ ಅರ್ಧ ಚಮಚದ ಜೀರಿಗೆ ಅರ್ಧ ಚಮಚ ಮಂಜುಳದ ಪುಡಿ ಮಲ್ಲ ಒಂದು ಚಮಚಡು ಕೊತ್ತಂಬರಿ ಒಂತೆ ಮೆತ್ತೆ ಒಂಜಿ ಕಾಲ್ ಚಮಚದಾತ ಒಂಜಿ ಚಮಚದಾತ ಉರ್ದ ಬೇಳೆ ಬಕೊಂಜಿ ಎಲ್ಲೆಡಮ ಮುಂಚಿ ಬ್ಯಾಡ್ಗಿ ಮುಂಚಿ ಒಂಜಿ ಗಡಿ ತಾರಾಯಿನ ಬಿಡುದು ಬೊಕತ ಮಾತ ಸಾಮಾನ್ಲೈನ್ ಪೊತ್ತುದ್ಗಿ ತೊಂದಿನ ನೀನು ಮಿಕ್ಸಿ ಜಾರ್ ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ತಿಗೆ ತೊನ್ಮೆ ಇತ್ತೆ ಮಸಾಲ ರೆಡಿ ಆತ ನಿನ್ನ ನಮ್ಮ ತೌತೆ ಬೇಯ್ತನ ತೂಕ ಐತೆ ಸುರುಟು ತೌತೆಲ್ಲ ಬೇಯೊಂದು ಬೈದುಂಡು ನೆಕ್ ಪಾಡ್ದಿನ ಪುಳಿ ನಿತ್ತೆಗೆಪ್ಪುವೆ ಬಾಯಿಗೆ ತಿಕ್ಕೊಂಡ ಪುಳಿಯ ಟೇಸ್ಟ್ ಬರ್ಪುಂಡು ಅದಕ್ಕೋಸ್ಕರ ಪುಳಿ ಏತ್ ಬೋಡವಾತು ಬೇಯ್ಪನಾಗ ಬಿಡ್ತು ನಿತ್ತೆ ಒಂದು ಪುಳಿನ ಗೆತ್ತದಕ್ಕುವೆ ಜನ ಪುಳಿ ತ ನೀರು ಖಾಲಿ ಪಾಡ್ದಿಲ್ಲ ಬೇಯರೆ ದೀವೊಲಿ ಇತ್ತೆ ತೌತೆ ಬೇದಿನೆಕ್ ದಾಲ್ ಬೇದಿನೇನು ಸುರುಟ್ ಪಾಡುವೆನ ಬೊಕ್ಕ ಕಡೆ ದೀತಿನ ಅರೆಪ್ ಪಾಡ್ರುಂಡು ಒಂದೇನು ಸುರುಟ್ ವರ ಮಿಕ್ಸ್ ಮಲ್ತೊನ್ವೆ ಇತ್ತೆ ಅರೆಪ್ ನೆಕ್ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಲೋಟ ನೀರಡು ಮಿಕ್ಸಿನ ತೊರತ್ ನೆಕ್ ಪಾಡೊಂದುಲ್ಲೆ ಇತ್ತೆ ಸುರುಟು ನೀರು ಜಾಸ್ತಿ ಪಾಡ್ರಚ್ಚಿ ಕೊದ್ದೆಲ್ ಮಸ್ತ್ ತೆಳು ಮಲ್ಪುಜರು ಕೊದ್ದೆಲ್ ಒಂದು ದಪ್ಪ ನಿಪ್ಪುಂಡು ಸರಿ ಮಿಕ್ಸ್ ಮಾಡ್ತನ್ವೆ ಇತ್ತೆ ಹದ ಇಪ್ಪೋಡು ಕೊದ್ದೆಲ್ ನೀನು ಕೊದ್ದಿಯರ ಬಿಡ್ಪೆ ಸರಿಟ್ಟು ಕೊದ್ದಿಯೊಂದು ಬರೋಣ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಕೊತ್ತಂಬರಿ ಸೊಪ್ಪಿನಿಗೆಲ್ಲ ಇಷ್ಟ ಇತ್ತನ್ನ ಪಾಡ್ಲಿ ಇಟ್ಟು ಪಾಡೋಡು ಬಂದಿಜ್ಜಿ ಇಂಕ್ ಇಷ್ಟ ಅಪ್ಪಣಕ್ಕೆ ಏನು ಪಾಡ್ತೀನಿ ಇತ್ತೆ ಸರಿ ಕೊದ್ದಿದ್ದನೊಂದು ನೆಕ್ ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪೆ ಒಗ್ಗರಣೆ ರೆಡಿ ಮಲ್ಪೆ ಮೂಜಿ ಚಮಚದಾದ ತಾರದೆಣ್ಣೆಗೆ ತೊಂದಿನಿ ಒಗ್ಗರಣೆಗೂ ಕೊದ್ದಿಲ್ಗೂ ತಾರದೆಣ್ಣೆದ ಒಗ್ಗರಣೆನೇ ಟೇಸ್ಟ್ ಹಾಪಿನಿ ಅರ್ಧ ಚಮಚದಾದ ಸಾಸೆಮಿ ಪಾಡಿಯೆ ಸಾಸೆಮಿ ಇತ್ತೆ ಪುಡ ಒಂದುಂಡು ಅದಾಗ ಒಂಜಿ ಕಿಂಜ ಚಮಚಡು ಒಂಜಿ ಚಮಚದಾತ ಇಂಗು ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಸಣ್ಣ ಕಟ್ ಮಲ್ತಿನ ಬೊಕ್ಕ ಬೇರ್ ಸೊಪ್ಪು ಪಜ್ಜಿ ಅನ್ನು ಒಂದಕ್ಕೆ ಬೇಯರೆಗ್ಲ ಪಾಡೈತೆ ಒಗ್ಗರಣೆಗ್ಲ ಪಾಡ್ದೆ ಬೇರ್ ಸೊಪ್ಪು ಪಾಡಿನ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಇತ್ತೆ ಒಂದು ಕಾಯಿನ ಬದಿನಿ ಅದು ಕಾಯನ ಕೆಂಪಾನಾಗ ಒಗ್ಗರಣೆನ ಬಂದ್ ಮಲ್ಪುಡು ಇತ್ತೆ ಕೊದ್ದಿಲ್ಗೆ ಒಗ್ಗರಣೆ ಪಾಡ್ವೇನ ಒಗ್ಗರಣೆ ಪಾಡ್ದು ಬಾಯಿ ಮುಚ್ಚಿದ್ ಬಿಡ್ಪೆ ತೌತೆ ಕೊದ್ದಿಲೆನ್ನ ರೆಡಿ ಆತಂಡು ಯಾನ್ ಎನ್ನ ಲೈಫ್ ಫಸ್ಟ್ ಮಲ್ದಿನ ರೆಸಿಪಿ ಉಂದು ಕಿಂಜಿಪ್ಪನಗ ತೌತೆ ಕೊದ್ದಿಲು ನಿಗುಲ್ಲರಿಂಚ ಟ್ರೈ ಮಲ್ತುತುಲೆ ನಿಗಲ್ಲ ಎಂಚಾಂಡ್ ಪಂದಿಂಗ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.